ಹಲೋ ಹಾಯ್ ಇಂಚ ಮಾತ ಇನ್ನೊಂಜಿ ದಾದ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಇನ್ನೊಂಜಿ ಅಬೇಕ್ ದುಂಬು ಏರೆಂಕ್ಲ ವಿಡಿಯೋ ಫಸ್ಟ್ ಟೈಮ್ ತೊಂದರೆ ಸಬ್ಸ್ಕ್ರೈಬ್ ಮಂತ್ ವಿಡಿಯೋ ತುಲೆ ಅಂಚನೆ ಲೈಕ್ ಕೊರಿಯರ್ಲ ಮರಪುಚ್ಚಿ ಇನಿ ಒಂಜಿ ದಾದ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಎಂಕೊಂಜಿ ಗಿಫ್ಟ್ದ ಬಗ್ಗೆ. ಎಂಕೊಂಜಿ ಒಂಜಿ ಎನ್ನ ಎನ್ನನೆಂಜಿ ಸಬ್ಸ್ಕ್ರೈಬರ್ ಒಂಜಿ ಗಿಫ್ಟ್ ಕಡ ಕೊಡ್ತೇರು. ದಾದ ಪಂಡ ಮಸ್ತ್ ಗಿಫ್ಟ್ ತೂದೆ ಮಸ್ತ್ ಖುಷಿ ಆಂಡ್. ಒಂಜಿ ನಮ ಇಂಚ ತೂಯಿಂದ ಎಣ್ಣೆದ ಅದ ಗಿಫ್ಟ್ ಮಂತದೇರು ಪಂಡದು. ದಾದನ ಒಂಜಿ ಇಂದು ಮಂತದು ಮೋಕೆಡ್ ಇಂದು ಮಂತದು ಕಡಪುಡೇರತೆ ಮಸ್ತ್ ಖುಷಿ ಆಪುಂಡು. ಅಕ್ಲು ಓವು ಆವಡು ಮಂತ್ ನಮಕ್ ಒಂಜಿ ಮೋಕೆಡ್ ಗಿಫ್ಟ್ ಕೊರ್ನ ಇಂಚಿನ ಕೊರ್ನಲ ಒಂಜಿ ಈ ತೆಲ್ಯ ವಸ್ತು ಕೊರಿಯರ್ನಲ ಮಸ್ತ್ ಮಸ್ತ್ ಖುಷಿ ಆಪುಂಡು. ದಾದ ಕೊರಿಯರ್ನಲ ಒಂಜಿ ತೋಲೆ ಎಂಕ್ ಕೊರ್ನ ಗಿಫ್ಟ್ ಮಸ್ತ್ ಶೋಕುಂಡು. ಎಂಕಲ್ನ ಫ್ಯಾಮಿಲಿ ಪಿಕ್ ತೊಲಿ ಡ್ರಾಯಿಂಗ್ ಮಂತ್ ಕಡಪುಡ್ತೇರು. ಮಸ್ತ್ ಎಡ್ಡೆ ಉಂಡು, ಮಸ್ತ್ ಶೋಕುಂಡು. ಉಂದು ಉಂದು ಪಂಡ ಆರು ಬೊಕ್ಕೊಂಜಿ ಡ್ರಾಯಿಂಗ್ ಮನ್ಪುನಾಡ ಪಂಡದು ಮಸ್ತ್ ಅರ್ನ ಫ್ಯಾಮಿಲಿ ಪೂರ ಡ್ರಾಯಿಂಗ್ ಮಂತ್ ಮಸ್ತ್ ಕಡಪುಡ್ತೀವಿ. ಅಂಚ ಆ ಡ್ರಾಯಿಂಗ್ ದೇನು ಪಂಡದು ಎಂಕ್ಲೆಗ್ ಮಂತ್ ಡ್ರಾಯಿಂಗ್ ಮಂತದು ಪೋಸ್ಟ್ ಮಂದೇರು. ಅಂಚ ನಿಂದು ಡ್ರಾಯಿಂಗ್ ಮಂತ್ ನಾರೆಗ್ಲ ಮಸ್ತ್ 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 thank you. ಮಸ್ತ್ ಎಂಕ್ ವಿಡಿಯೋ ಮನ್ಪೆರ್ ರಾತಿಜ್ಜಾನು ಮುರಣಿ ಇದು ಕಡಪುಡ್ದ ಆಂಡ ಅಂದು ಒಂಜಿ ರಡ್ಡ್ ಮೂಜಿ ವಾರ ಆಂಡ ಅಂದು ಎಂಕ್ ವಿಡಿಯೋ ಮನ್ಪೆರ್ ನಾ ಇಜ್ಜಾಂದು ಇಂದೇನ ಡ್ರಾಯಿಂಗ್ ಮಂತನೇತ ಮಸ್ತ್ ಶೋಕುಂಡು. ಎಂಕ್ಲ ಫ್ಯಾಮಿಲಿ ಫೋಟೋ ತೋಲಿ ಮಸ್ತ್ ಕ್ಯೂಟ್ ಉಂಡು. ಅಂಚ ಯಾನ್ ಒಂದು ಒಂದು ಬನ್ನಾಗ ಇಂಚ ನಿಂತ ಪಂಡ ಯಾನ್ ಎನ್ನ ಮಗಳಿಗೆ ಫೋನ್ ಮಂತ್ ಪನ್ಪುಂಡು ದಾದ್ದೆ ದಾಲ ಡ್ರೆಸ್ ಆರ್ಡರ್ ಮಂದನ ಇಜ್ಜಿ ಅಂದ ಅಲ ಮಂದ ಜಿಂದ್ ಅಂದ ಎಂಕ್ ಗೊತ್ತಿತ್ಲಕ ಅಲ್ಲ ಮಂದ ಜಲ ಆಂಡಲ ಒಂಜಿ ಅಲ್ಪ ಮಿನ್ ಬೇಲೆ ಅಲ್ಪ ಮಿನ್ ಮಂದಲ ಪಂಡದಕ್ಕೆ ಎನ್ನೆ ಇಜ್ಜಿ ಅಲ್ಲ ಮಂದ ಜಿಂದ್ ಅಂಚ ಪೋತು ತೀಯ ತೂದರ ಇಂಚಿನ ಕವರ್ ಬರ್ತನಿ ಈ ಕವರ್ಡ್ ದಾದ ಎಂಕ್ ಬೈದನಿ ಅಂಚ ಮಂತೆ ಅದಕ್ಕ ಗಾಳಿ ಫೋನ್ ದಾದ ಬೈದನಿ ತೂಪೇನು ಓಪನ್ ಮಂತೊಂದುಲ್ಲೆ ಅಂತೆ ದಾದ ಅಂಡದು ಬೊಕ್ಕ ತೂನಾಗ ಡ್ರಾಯಿಂಗ್ ಮಸ್ತ್ ಖುಷಿ ಆಂಡ್. ಮಸ್ತ್ ಹೋಗುಂಡು. ಎತ್ತ ಪನ್ಪುಂಡು ಡ್ರಾಯಿಂಗ್ ಮನ್ಪೆರ್ಲ ಅಂಚನೆ ಆತೇ ಒಂಜಿ ದೇಕ ಟೈಮ್ ದೆತ್ತೊಂದಿಪ್ಪೆರ್ ಡ್ರಾಯಿಂಗ್ ಮನ್ಪೆರ್. ಓ ಆವಡ್ ಒಂಜಿ ಎಲ್ಯ ಓ ಎಂಕಲ್ ಯಾನ್ ಓ ಉಂದು ಪಾಡ್ದ ಬಂಗಾರ ಪಾಡ್ದೆ ಓ ಉಂದು ಪಾಡ್ದೆ ಕೆಬಿತ ಪಾಡ್ದೆ ಅವ್ವೇ ಸೇಮ್ ಪೂರ ಉಂಡು. ಎನ್ನ ಮಗಲ್ನ ಡ್ರೆಸ್ ಅಂಚನೆ ಇಂದು ಬತ್ತನಲ ಮಸ್ತ್ ಶೋಕ್ ಮಂದು ಕೊಡ್ತೇವೆ. ಮಸ್ತ್ ಇಷ್ಟ ಆಂಡ್. ಮಸ್ತ್ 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 thank you. ಮಂತ್ ಕೊರ್ನಾರೆಗ್ಲ thank you, ಮನ್ಪೈನಾರೆಗ್ಲ ಮಸ್ತ್ ಮಸ್ತ್ thank you. ಎಲ್ಲ ಮೋಕೆದ ಇದು ಇಂಚಿ ಫ್ಯಾಮಿಲಿ ಫೋಟೋ ಒಂಜಿ ಮಂತ್ ಕೊರ್ನೇಕ್ ಇಂಚನಿಕ್ ಪಡೆ ಏಪಾಲ ಈ ಮೋಕೆ. ಬೊಕ್ಕ ಅಂಚ ಬೊಕ್ಕ ದಾದ ಪಂಡ ಒಂಜೊಂಜಿ ಇಂದು ಇಜ್ಜಿಂದ ಇತ್ತನಲ್ಲ ನಮ್ಮ ನಟ್ಟು ದಾದನ ಸಬ್ಸ್ಕ್ರೈಬ್ ಪಂಡ ದಾದನ ಕೆಲವರು ಎಂಕ್ಲಿ ಅವು ಎಂಕ್ಲೆಗ್ಲ ಅಂಚನೆ ಯೂಟ್ಯೂಬ್ ತೂನಾಗ ಉರಿಯನ್ ಇಷ್ಟ ಅಂದ್ ಇತ್ತನ ಎಂಕ್ಲೆಗ್ಲ ಅಂಚನೆ ಆ ಮೋಕೆ ಪೋಪುಜಿ ಅಕ್ಲ ಬಗ್ಗೆ ಒಂಥರ ಬೇತನೆ ಗೌರವ ಇಪ್ಪುಂಡು. ಅಂಚ ಸಬ್ಸ್ಕ್ರೈಬರ್ ಕೆಲವರು ಒಂಜೊಂಜಿ ದಾದ ಮನ್ಪೆರ್ ಪಂಡಿತ್ತೆ ನಿಕ್ಲ ಸಬ್ಸ್ಕ್ರೈಬರ್ಸ್ ನಕ್ಲ ದಾದ ಮನ್ಪರ್ ಪಂಡ ಎಂಕ್ಲ ವಿಡಿಯೋ ತೂಪ ಮಸ್ತ್ ಜನ ಎಂಕ್ಲ ಪಾಡೊಟ್ಟಿಗೆ ವಿಡಿಯೋ ತೂಪ ಒಂಜಿ ಕಮೆಂಟ್ ಪಾಡೋರು ಮಸ್ತ್ ಖುಷಿ ಆಪುಂಡು. ಕಮೆಂಟ್ ಪಾಡ್ನಾಗ ದಯ ಪಂಡ ಒಂಜಿ ಮೋಕೆ ದೀದ್ ಎಂಕ್ಲ ಮಿತ್ತ್ ಒಂಜಿ ಕಮೆಂಟ್ ಪಾಡುವರತೆ ಕಮೆಂಟ್ ಪಾಡಲ್ಲ ಒಂಜಿ ನಮಕ್ ಉಂದು ಬೋಡು ಮನಸ್ಸಿಪ್ಪೋಡು ಮನಸ್ಸಿಜ್ಜಿನ ಕಮೆಂಟ್ ಪಾಡ್ರೆ ಆಪುಜಿ. ಮನಸ್ಸಿತ್ತನ ಮಾತ್ರ ಕಮೆಂಟ್ ಪಾಡುವ. ಒಂಜಿ ವಿಡಿಯೋ ತೂನಗ ಒಂಜಿ ಲೈಕ್ ಕೊರ್ಪುನಲ ಅಂಚನೆ ಮನಸ್ಸಿತ್ತನ ಮಾತ್ರ ಲೈಕ್ ಕೊರ್ಪ. ಒಂಜಿ ದಾದ ನಮ್ಮ ಅಂತ ಪನ್ನಾಗ ಮಾತ್ರ ಕೆಲವರು ಮಸ್ತ್ ಅಂತ ನಮ್ಮ ತೂವೊಂದು ಹೋಯ್ತೊಂದು ಹೋಯ್ತೊಂದು ಪೋಪ ಕಮೆಂಟ್ ಲೈಕ್ ಕೊರ್ಪುಜ. ಆಂಡ ನಮ್ಮ ಅಕ್ಲ ಅಂತ ಪನ್ನಾಗ ನಂಗೆ ಒಂಜಿ ಕಮೆಂಟ್ ಲೈಕ್ ಕೊರ್ದು ಪೋಪ. ಅಂಚನೆ ಎಂತ ವಿಡಿಯೋಗಳ ಏರಿಂಚ ಲೈಕ್ ಕೊರ್ತು ಕಮೆಂಟ್ ಮಂತೊಂದುಲ್ಲಾರ ಮಸ್ತ್ ಮಸ್ತ್ thank you. ಮಸ್ತ್ ಕೆಲವರು ಎನ್ನ ಪ್ರತಿ ಒಂಜಿ ವಿಡಿಯೋಗಳ ಕಮೆಂಟ್ ಮನ್ಪಾರ ತುಲೆ ಎಂಕ್ಲೆ ನಿಕ್ಲೆಗ್ ಎಂಕ್ಲ ಗುರ್ತುಂಡು ವಿಡಿಯೋ ತೂನಾಗ ಎಂಕ್ಲೆಗ್ ನಿಕ್ಲ ದಾಲ ಗುರ್ತೇಜಿ ಆಂಡಲ ಎಂಕ್ಲು ಪುದಾರ್ಡ್ ಅಲ್ಪ ಉಂದು ಮನ್ಪ ಅಂದ್ ಬೇರೆ ಏಪಲ ಕಮೆಂಟ್ ಪಾಡ್ನಾರು ಪಂಡ ಪುದಾರ್ಡ್ ಎಂಕ್ಲು ಗುರ್ತ ಉಂದು ಮನ್ಪ ಆ ಬೇರೆ ಎಂಕ್ಲೆಗ್ ಏಪಲ ಪ್ರತಿಯೊಂಜಿ ವಿಡಿಯೋಗಳ ಕಮೆಂಟ್ ಪಾಡ್ನಾರು ಪಂಡದು ಗೊತ್ತಾಪುಂಡು. ಅಂಚ ನಿಕ್ಲ ಪುದಾರ್ಡ್ ಎಂಕ್ಲು ಗುರ್ತ ಅಂದು ಮನ್ಪೊಡಾರ ಎಂಕ್ಲು ನಿಕ್ಲೆಗ್ ತೂದು ಎಂಕ್ಲೆಗ್ಲ ಗೊತ್ತಿಜ್ಜಿ ಓಲಾಂಡಲ ನಿಕ್ಲು ತೀಯರ್ಂಡ ಪಲ್ಲೆ ಗೊತ್ತಾಪುನಪಗ ಎಂಕಲ್ನ ಎಂಕ್ಲೆನ್ ತೀಯರ್ಂದ್ ಇತ್ತಿನ ಗುರ್ತ ತಿಕ್ಕಂಡ ಎಂಕಲ್ನ. ಅಂಚ ಬೊಕ್ಕ ಕೆಲವೆರ್ ಕಮೆಂಟ್ ಬೇಜಾರಾಪುಂಡು ಅನ್ಪೊಚ್ಚಿ ಮುರೆನೊಂಜಿ ಕಮೆಂಟ್ ಪಾಡ್ಯರ್ ಏರ್ ಪಟ್ಟ ಬೊಡ್ಚಿ ಪುದಾರ್ ಪನ್ಪುಜಾನ್ ಕಮೆಂಟ್ ಪಾಡ್ಯರ್ ಆರ್. ಆರ್ ಕಮೆಂಟ್ ಪಂಡ ಗೋಡನ್ ಆರ್ ಎಂಕ್ ಗೊತ್ತಾಂಡ ಆರ್ ಪಣ್ಣಗನೆ ಎನ್ನ ಟೈಲರ್ ಶಾಪ್ ತೂದು ಪಂಡ ತಿಪ್ಪೇರು ಪಂಡದು. ಆಂಡಲ ಒಂಜಿ ವಿಡಿಯೋ ಮಂತ ಪಾಡ್ಯ ದಾಯ ಪಂಡ ವಿಡಿಯೋ ಮಂತ ಪಾಡ್ನೆ ಪಂಡ ಕಮೆಂಟ್ ನಿಕಲ್ ಪಾಡ್ದಿಪ್ಪೋರು ಐನ್ ಪೂರೆಲ್ಲ ತೂದಿಪ್ಪೇರ ಕಮೆಂಟ್ ನನ್ನ ಫ್ಯಾಮಿಲಿ ತೂದಿಪ್ಪೇರು ಪೂರೆಲ್ಲ ತೂದಿಪ್ಪೇರು ಅಂಚ ಅಂತನಗ ಬೇತಾಕ್ಲಿಗೆಲ್ಲ ಗೊತ್ತಾವಡತೆ ಎಂದ ಅಂದು ಬೇರೆ ಎಂಚಿನಕ್ಕೆ ಕಮೆಂಟ್ ಪಾಡ್ಯಾರ ಎಲ್ಲದ ಕಮೆಂಟ್ ಪಾಡ್ಯಾರ ಎಂಚಿನಕ್ಕೆ ಪಾಡ್ಯಾರ ಪಂಡದು ಬೇತಾಕ್ಲೆಲ್ಲ ಗೊತ್ತಾವಡತೆ ಐಕ್ ವಿಡಿಯೋ ಮಂತ ಪಾಡ್ಯೆ. ಇಲ್ಲು ನೆನ್ನ ಇಲ್ಲುನೆಲ್ಲ ತೊಜಿಪಾಯ ಅವಂದು ಎನ್ನ ಟೈಲರ್ ಶಾಪ್ ಪಂಡದ್ಲ ತೊಜಿಪಾದೆ. ಆಂಡ ಆರ್ ಪಾಪ ಎಂಕ್ ಸ್ವಾರಿಕೇಂಡೇರು ಸ್ವಾರಿಕೇಂಡೇರ್ಲ ಮನಸ್ಸು ಮಲ್ಲ ಬೋಡು ಗೊತ್ತಾಂಡೆ ಒರಿಯಾಗತ್ತೆ ನಮ್ಮ ಮಂತದ ಪಾಡ್ನಗಳ ಸ್ವಾರಿ ಅಕ್ಕ ಎಂಕ ಅವು ನೀರ್ನ ಇಲ್ಲು ಇಲ್ಲುಂದೆನ್ಯ ಒಂದು ಟೈಲರ್ ಶಾಪ್ ನಿಂಗೆ ಗೊತ್ತಿಜ್ಜ ಅನ್ನ ಪಂಡದು ಸ್ವಾರಿ ಕೇಂಡೇರು. ಇರು ಸ್ವಾರಿ ಕೇಂದ್ಯಾರ್ಲ ಮಸ್ತ್ ಮಲ್ಲ ಮನಸ್ಸು ಬೋಡು ಒರಿಯಾಗ ಅಂಚ ಮಲ್ಲ ಮನಸ್ಸು ಇದೆ ಸ್ವಾರಿ ಕೇಂಡಾರು ಪನ್ನೆ ಕೊಂಜಿ ಬೇಜಾರನೆ ಎಂಕ್ ಗೊತ್ತಾಂಡು ಇರು ಕಮೆಂಟ್ ಪಂಡನೆ ಗೊತ್ತಾಂಡು ಪಂಡ ಎನ್ನ ಟೈಲರ್ ಶಾಪ್ಗೆ ಇರು ಅಂಚ ಪಂಡದು ಇಪ್ಪಾರು ಪಂಡದು ಅಪ್ಪಗನೆ ರಿಪ್ಲೈ ಕೊಡ್ತೀರಿ ಅವೆನ್ನ ಟೈಲರ್ ಶಾಪ್ ಸರಿ ತೂಲೆ ಅವು ಇಲ್ಲತ್ತು ಎನ್ನ ವಿಡಿಯೋ ಪೂರ ತೂಲೆ ಅವು ಪಂಡ ದಾದ ಆಪುನ್ ಪಂಡ ಕೆಲವರು ಇಂಜ ಅನ್ಪೇರು ಪಂಡ ಒಂಜಿ ವಿಡಿಯೋ ಫಸ್ಟ್ ಬತ್ತಿಪ್ಪುನಾಗ ಐನ್ ಮಾತ್ರ ತೂಪೇರು ಎಂಗ್ಲ ದಾಲ ಗೊತ್ತಿದ್ದೆ ಡೈಲಿ ಎಂಗ್ಲ ವಿಡಿಯೋ ತೂಪುನಕ್ಲೆ ಗೊತ್ತಿಪ್ಪು ಯಾ ಪೊಲ್ಲುನ ಅದೆಲ್ಲವು ಎಂಗ್ಲ ಫ್ಯಾಮಿಲಿ ಫುಲ್ ಗೊತ್ತಿಪ್ಪು ಎಂಗ್ಲ ದುಂಬುಡು ದಿಂಚ ವಿಡಿಯೋ ತೂಪುನಕ್ಲೆಗ್ ಎಂಗ್ಲ ಫ್ಯಾಮಿಲಿ ಫುಲ್ ಗೊತ್ತಿಪ್ಪು ಪಂಡ ಇತ್ತಿನ ಫ್ಯಾಮಿಲಿ ಎಂಗ್ಲ ಪೂರ ಪಾಡೋದಿಪ್ಪ ಫುಲ್ ಗೊತ್ತಿಪ್ಪ ಪಂಡ ಈ ಪೊಸತ್ತು ತೂಪುನಾಗ ದಾದ ಆಪುಂಡು ಅಗ್ಲೆ ಗೊತ್ತಿಪ್ಪುಜಿ ತೆತ್ತರಪ್ಪ ಕಮೆಂಟ್ ಪಾಡುವಾರು ಅಪ್ಪ ನಿಕ್ಲೆಗ್ಲ ಬೇಜಾರಾಪುಂಡು ಎಂಕ್ಲೆಗ್ಲ ಬೇಜಾರಾಪುಂಡು ಐನ ವಿಷಯಕ್ಕೆ ಎನ್ನಾಗ ನಿಕ್ಲು ತಪ್ಪು ಮಂತಾರ ಪನ್ನತಿ ಓವುಲ ಅಂಚನೆ ಒಂಜಿ ಕಮೆಂಟ್ ಪಾಡ್ನಾಗವೆ ತೂಲೆ ಪಂಡ ಇತ್ತೆ ಎಂಕ್ಲು ಓ ಮಂತೆಂದು ಅವು ಕರೆಕ್ಟ್ ಸರಿಯ ಪಂಡ ತೂದು ಕಮೆಂಟ್ ಪಾಡ್ಲೆ ಅಪ್ಪ ಗೊತ್ತಾಪನತೆ ಯಾನ ಇಕ್ಕ ಐತ ಬಗ್ಗೆ ಎಲ್ಲ ವಿಡಿಯೋ ಮಂತ ಪಾಡ್ನೆ ಇರ್ ಪನ್ನೆತ ಬಗ್ಗೆ ಎಲ್ಲ ಸ್ವಾರಿ ಕೇಂಡಾರು ಓಕೆ ತೊಂದರೆ ಜಂಕದಾಲ ಅಂದೂಂದತ್ತು ಆಂಡಲ ಒಂಜಿ ಹೊರತ್ತ ಮಟ್ಟಕ್ಕೆ ಬೇಜಾರಾಂಡು ಹೊರತ ಮಟ್ಟಕ್ಕೆ ಬೇಜಾರಾಂಡು ಅಂಚ ಇದು ಸ್ವಾರಿಕೆನ್ನಲ್ಲ ಮಲ್ಲ ಮನಸ್ಸಿ ಮಲ್ಲ ಮನಸ್ಸಿತ್ತದೆ ಸ್ವಾರಿಕೆನಕ್ಕೆ ಸ್ವಾರಿ ಸದರ ಏರ್ಲ ಸ್ವಾರಿಕೇನು ಜೇರ್ ಕೆಲವೇರು ಅಕ್ಲನೆ ತಪ್ಪು ಮಿತ್ತು ಬತ್ತೊಂದು ಪೋಪೇರು ಅಂಚ ಅದು ಸ್ವಾರಿಕೆಂದಾರು ಅಂಚ ಐಕೆ ಬಂದ್ಬಿಡು ಕಮೆಂಟ್ ಅವಡು ಪಾಡ್ನಾಗ ಚೂರು ತೂಲಿ ಎಂಕಲ್ಲ ವೀಡಿಯೋ ದುಂಬುಡು ದಿಂಚ ತೂ ಒಂದಿತ್ತಾರ ಓಕೆ ಇರೆ ಗೊತ್ತು ನಾ ಆಯ್ತ ಬಗ್ಗೆ ಕಮೆಂಟ್ ಪಾಡುವಾರು ದಾಲ ಗೊತ್ತಿಜ್ಜ ಒಂಜಿ ವೀಡಿಯೋ ತೂಯಾರ್ನ ಆಯ್ತ ಬಗ್ಗೆ ದಾಲ ಗೊತ್ತಿಪ್ಪುಜ ಬತ್ತದು ಬ್ಯಾಡ್ ಕಮೆಂಟ್ ಪಾಡುವಾರು ಅಂಚ ಆಪುನು ಅಂಚ ಕಮೆಂಟ್ ಪಾಡ್ರ ಬಲ್ಲಿ ಅಂತ ಎಂಕ್ಲೆ ಏಪಲ ಪನ್ಪ ವಿಡಿಯೋ ಕಮೆಂಟ್ ಪಾಡ್ಲಿ ನಿಕ್ಲು ಕಮೆಂಟ್ ಪಾಡ್ಯಾರ ಎಂಕ್ಲೆ ಖುಷಿ ಏರ್ನ ಪ್ರತಿ ಒರಿ ಕಮೆಂಟ್ ಪಾಡ್ಯಾರ ನಕ್ಲೆ ರಿಪ್ಲೈ ಕೊರ್ಪೆ ದಾಯ ನಮ್ಮ ರಿಪ್ಲೈ ಕೊರ್ಪ ಪಂಡ ನಿಖಲ್ ಅಂಚನೆ ಕಮೆಂಟ್ ಇತ್ತ ಪಾಡ್ನಕ್ಲೆ ಇಲ್ಲದಲ್ಲ ಬೇಲೆ ಇಜ್ಜನೆ ಕಮೆಂಟ್ ಪಾಡ್ಜಾರೆ ನಿಖಲ್ ಬೇಲೆ ಎತ್ತದು ಮೋಕೆ ಡೆಂಗಲ್ನ ಮಿತ್ತರ್ದು ಕಮೆಂಟ್ ಪಾಡುವಾರು ಅಪ್ಪ ನಮ್ಮಲೈಕ್ ರಿಪ್ಲೈ ಪಂಡದು ಕೊರೋಡೆ ಆಪುಂಡು ಅಂಚ ಏರ್ ಕಮೆಂಟ್ ದಾದ ಕಮೆಂಟ್ ಪಾಡ್ಯಾರಲ್ಲ ಖಂಡಿತ ಯಾನು ಎನ್ನ ನೆಟ್ ವಿಡಿಯೋ ಕಮೆಂಟ್ ಪಾಡ್ಯಾರ ಖಂಡಿತ ಯಾನು ರಿಪ್ಲೈ ಕೊರ್ಪೇನೆ ಅಂಚ ಒಂದೊಂಜಿ ಮಸ್ತ್ ಮಸ್ತ್ thank you ಎಂಕ್ ಇಂದು ಮಂತ್ ಕೊರ್ನಕ್ ಡ್ರಾಯಿಂಗ್ ಮಂತ್ ಕೊರ್ನ ಡ್ರಾಯಿಂಗ್ ಮಂತ್ ನಾನೆಲ್ಲ ಮಸ್ತ್ thank you ಮಸ್ತ್ ಇಷ್ಟ ಅಂಡು ಮಸ್ತ್ ಖುಷಿ ಅಂಡು ಎಂಕಲ್ ದಾಲ ಅದಕ್ಕೆ ದಾಲಂದು ಕೊರ್ತಿದ್ವಿ ಅಕ್ಕಲೆ ಇಂದು ಮಂತದ ಅಡ್ರೆಸ್ ತೀರ ಪೋನೆ ಎಂಕ್ಲೆಗ್ ದಾದ ಗೊತ್ತುಂಡೆ ಕಮೆಂಟ್ the comment ಪಾಡ್ನಾಕ್ಲೆ ಎಂಕ್ಲೆ ರಿಪ್ಲೈ ಕೊರಡುಂದೆ ಇಜ್ಜಿ ತೀಯರ ಪೋಂಡ ದಾದೆಕ್ಲೆ ಎಂಚ ದಾಲಂದು ಮನ್ಪುನ ಬ್ಯಾಡ್ ಕಮೆಂಟ್ ಪಾಡ್ನಾಕ್ಲೆ ಪನ್ನಿ ಬ್ಯಾಡ್ ಕಮೆಂಟ್ ಪಾಡ್ನಕ್ಕೆ ಎಂಕ್ಲೆ ರಿಪ್ಲೈ ಕೊರ್ಪುನ ಅಗತ್ಯ ಇಪ್ಪುಜಿ ಎಂಕ್ಲೆ ಬ್ಯಾಡ್ ಕಮೆಂಟ್ ಪಾಡ್ದು ಮಂತನಾಗ್ಲೆ ಆಂಡಲ ಒಂಜೊಂಜಿ ಟೈಮ್ ಕೋಪ ಬರ್ಪುನ ಅಪ್ಪ ಒಂಜಿ ರಿಪ್ಲೈ ನಮ್ಮ ವಿಡಿಯೋ ಮನ್ಪ ರಿಪ್ಲೈ ಮಂತನಾಗ ಕೋಪ ಬರ್ತದಂಜಿ ಇಂದು ಮನ್ಪ ಹೊರತು ಇಜ್ಜಿನ ಎಂಕ್ಲೆಗ್ ರಿಪ್ಲೈ ಕೊರೊಂದು ಇಜ್ಜಿ ಆಂಡಲ ಒಂದು ಮನ್ಪ ದಾಯಿ ಮಕ್ಕಳು ಕಮೆಂಟ್ ಇಂಚಿನ ಕಮೆಂಟ್ ಪಾಡೋರು ಕೆಲವರು ದಾಲೇಜಿ ಪೊಕ್ಕಡೆ ಅತ್ತೆ ಯಾನು ಬೇತಕ್ಲ ಎನ್ನಂದ ಕಂದಂಗ ಬ್ಯಾಡ್ ಕಮೆಂಟ್ ಪಂಡದು ಇತ್ತುಂದೇಟ್ ಪಂಡದು ಒಂಜೆಂಜಿ ಪನ್ನೀರ್ ಹಾಕುಜಿ ಒಂಜೆಂಜಿ ಉಪ್ಪು ಅದೇ ತೂ ಒಂದು ಪೋನ ಒಂಜೆಂಜಿ ಕಮೆಂಟ್ ತಕ್ಕುನ ಅಂಚೆ ಕಮೆಂಟ್ ಬತ್ತಿ ಪೋರತ್ತು ಇಂಚೆ ಕಮೆಂಟ್ ಪಂಡದು ಯಾನ್ ಇತ್ತು ವರ್ಷ ಒಂಜಿ 5 ವರ್ಷ ಅಂಡ್ ಯೂಟ್ಯೂಬ್ ಓಪನ್ ಮಂತದು ಒಂಜೆಂಜಿ ಕಮೆಂಟ್ ಪಂಡದು ಒಂಜೆಂಜಿ ಮನ್ಪೇರು ಕೆಲವರು ತದಂಡಲ ಒಂಜಿ ಕೆಲವರಿಗೆ ದಾದಂಡ ಮಾತೆರೆಗ್ಲ ನಮ್ಮ ಇಷ್ಟ ಆಪುಜ ಇತ ಇತ್ತೆ ಮಂತನ ನಮ್ಮ ಪೂರೆರ್ಗ್ಲ ಇಷ್ಟ ಆವೋಡು ಪಂಡದ್ಲ ದಾಲೆಚ್ಚಿ ಒರಿಯೊರಿಗ್ ಇಷ್ಟ ಆಪ ಒರಿಯೊರಿಗ್ ಇಷ್ಟ ಆಪುಜ ಅಂಚ ಏರೆಗ್ಲ ಅಂಚನೆ ಇತ್ತೆ ನಿಕ್ಲೆಗ್ಲ ಆದಿಪ್ಪು ಎಂಕ್ಲ ಆದಿಪ್ಪು ಒರಿಯನ ಅಂದು ಪಂಡ ಎಂಕ್ ಒರಿಯೊರಿ ಇಷ್ಟ ಆದಿಪ್ಪೇರು ಮೊಕುಲು ಒರಿಯೊರಿ ಇಷ್ಟ ಆದಿಪ್ಪುಜೆರ್ ಅಕ್ಲ ದಾಲ ಮಂತಿಪ್ಪುಜೆರ್ ನಂಕ್ ದಾಲ ಪಾತೆರ್ ದಿಪ್ಪುಜ ಇಂಜಲ ಮಂತಿಪ್ಪುಜೆರ್ ಆಂಡಲ ಇಷ್ಟ ಆಪುಜ ಅಂಚೆ ಇಪ್ಪುನು ಮಾತಾರೆಲ್ಲ ಒಂಜೇ ಲೆಕ್ಕ ಪಂಡದು ತೀಯರ ಆಪುಜಿ ಆಂಡ ಎನ್ನ ಎನ್ನ ವಿಡಿಯೋ ಎನ್ನ ಚಾನೆಲ್ ಇಷ್ಟ ಮಂತದು ಒಂಜಿ ಲೈಕ್ ಕೊರ್ದು ಕಮೆಂಟ್ ಪಾರ್ದು ವಿಡಿಯೋ ತೋಪಾರತ್ತೆ ಅಗ್ಲೇ ಪೂರ ಮಸ್ತ್ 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 thank you. ತುಂಬು ಹೃದಯದ ಧನ್ಯವಾದಗಳು. ಈತ್ ಸಮಯ ಒಂಜಿ 5 ವರ್ಷ ದಿಂಚ ಎನ್ನಂದೇನೊಂದು ಮಂತ್ನಗ್ಲ ಸಬ್ಸ್ಕ್ರೈಬರ್ಸ್ ನಕ್ಲಾವಡು, ಇಂಚ ತೂಪುನಕ್ಲೆ, ಸಬ್ಸ್ಕ್ರೈಬ್ ಮನ್ಪಂದ ವಿಡಿಯೋ ತೂಪುನಕ್ಲೆಗ್ಲ ಮಸ್ತ್ ಮಸ್ತ್ thank you. Okay, ಒಂದೊಂಜಿ ಎನ್ನ ಎಲ್ಲಿ ಐನಿತ ವಿಡಿಯೋ, ನೆಕ್ಸ್ಟ್ ವಿಡಿಯೋ ತೂಕ. Okay, bye.